ಬೇತೆ ಬೇತೆ ದಿಗಿಟ್ಟು ಜನಕ್ಕುಲೆನ್ ಪತ್ತದ ಸೀಸ್ ಮಲ್ಪೆರ ತೂಯೆರ್. ದಾಲ ತಿಕ್ಕಿಜಿ. 2 ಲಕ್ಷ ರೂಪಾಯಿ ತಿಕ್ಕಲಿ. ಒಯ್ಟಿಲ ಕೊರಿಯರ್ ಆಯ್ಜಿ. ಆಲೋಚನೆ ಎಂಚಿನ ಇತ್ತಂడి? ಅಶೋಕರೆಗ್ಲ ಕೋಟಿ ಕೋಟಿ ದುಡ್ಡು ಉಂಡು. ಒಡನಾಥ ದುಡ್ಡು ಅಲ್ಪ ಮುಲ್ಪ ದೀವೊಂದು ಉಲ್ಲೆರ್. ಓಡ್ಸೋಗು ತಿಂಗೊలుగు ಕೋಟಿ ಕಟ್ಲೆ ಟ್ಯಾಕ್ಸ್ ಕಟ್ಟಬೋ ಸ್ವಾಮಿ, ಕೋಟಿ ಕಟ್ಲೆ ಟ್ಯಾಕ್ಸ್ ಕಟ್ಟಬೋ. ಈತ ವರ್ಷೋಡು ವರ್ಷೋಗು ಸಾಧಾರಣ 12 ಹಿಡಿದು ಇರುವ ಕೋಟಿ ಟ್ಯಾಕ್ಸ್ ಕಟ್ಟುವ. ರೈಡ್ ಮಲ್ಪೇರು ಏನು ಏಡ್ಲ ಪಂಡ್ರೆ ಪೋಯ್ಚಿ. ನಿರಂತರ ಭಾಷಣ ಮಲ್ತೊಂದಿತ್ತ ಕೊಡ ಬಲ್ಪುಡ್ದು ಏರೆಗಲ ಗೊತ್ತಿಜ್ಜಿ ಮುಲ್ಪ ಇತ್ತನಗಳಿಗೆ. ಏನೇನ ಮನಸ್ಸದ ಚಂಚಲ ಪೆನಿಗಿರ್ತೀರಿ. ಪೇರು ಭಾಷಣ ಪೂರ ಬುಡ್ಪೇರು, ಬಲಿಪೇರು ಎನಿಗಿರ್ತೀರಿ. ಏನು ಇಂಚಿನ ಅಧಿಕಾರಿలను ಏತು ತೂತೇನ, ಇಂಚಿನ ಜನಕ್ಕುಲೇನು ಏತು ತೂತೇನ. ಏನು ಏತು ಮಲ್ಲ ಈ ದೇಶದ ಏತು ಮಲ್ಲ ವ್ಯಕ್ತಿನ ಈ ಪಾತಿರ. ಎಂಕ್ ದೇವ, ಎಂಕ್ ಆ ದೇವರು ಎಂಕ್ ಶಕ್ತಿ ಕೊಡ್ತೆ. ಇನಿ ಕೋಡೆ ರೈಡ್ ಮಲ್ಪುನಗ ದಾಲ ತಿಕ್ಕಿಚತ್ತ. ಏರ್ನ ಆಶೀರ್ವಾದ ಅಂದು. ಆ ಈತನೇಟ ಮಲ್ತನ ದೇವರನ ಅನುಗ್ರಹ ಉಂಡು, ಈ ಪಾಪದಕ್ಕೆಲ್ಲ ಆಶೀರ್ವಾದ ಉಂಟು. ದಾಲ ಮಲ್ಪೇರ ಆಯ್ಜಿ. ಪತ್ತಿನಾಯ ರಡ್ಡು ಇಲ್ಲು ಕೊಂಚ ಬೀಗ ಪಾಡ್ದು ಸೀಜ್ ಮಾಡ್ತದೆ. 2 ಲಕ್ಷ ರೂಪಾಯಿನ ಪತ್ತು ಪೋಯಿ. 2 ಲಕ್ಷ ಲೈಟ್ ಫುಲ್ ಇಜ್ಜನಿಗೆ. 1,89,000 ಇತ್ತು. ಐಟ್ 10,000 ರೂಪಾಯಿ ಆ ಕೆಲಸದ ಪೊಂಜೆಗೆ ಬಾಡಿಗೆ ಸಂಬಳ ಕೊಡ್ರೆ ದೆತ್ತಿದಿಗೆ ಹುಡುಗಿ. 2 ಲಕ್ಷ ರೂಪಾಯಿ ಪತ್ತ ಬರ್ರೆ ವಾ, 5 ಲಕ್ಷ ರೂಪಾಯಿ ಪತ್ತ ಬರ್ರೆ ವಾ ಕಾನೂನು ಲೈಚಿ. ಮುಕುಲ್ ಅಂದಾಜು ಎಂಚೆತ್ತಿನಿ? ಮೆರಡು ಒಂಜಿ ಪತ್ತು 25 ಕೋಟಿ ಅಲ್ಪ ಪುದೀನ. ಐಕೊಂಜಿ ಇನ್ಕಮ್ ಟ್ಯಾಕ್ಸ್ ಬುಂಡ ಆಯನ ಪತ್ತೆಲ್ಲ ಈಡಿನ ಬುಡೋಲಿ. ಈಡಿನ ಬುಡ್ತು ಬೇರೆ ಮುಳ್ಪಾಡು ದೇತೊಂದು ಪೋಂಡ ಬುಕ್ಕದಾಲ ತೊಂದರೆ ಇಜ್ಜಿನ ಅಂದಾಜಿಟ್ಟದೆ ಆಯ್ಚಿ. ಏನು ಪನ್ಪುಣ, ಈತೆ ಅಭಿವೃದ್ಧಿದ ಮಿತ್ತ ಚರ್ಚೆ ಬಲೆ, ಅಭಿವೃದ್ಧಿದ ಮತ್ತೆ ಚರ್ಚೆ ಬರ್ಕ. ನಿಖಿಲ ಅಶೋಕ್ ರೈನ ಕೈ ಕಟ್ಟಿರ ಸಾಧ್ಯಜಿ. ಅಶೋಕ್ ರೈ ದುಡ್ಡು ಮಲ್ಪೆರ ರಾಜಕೀಯಕ್ಕೆ ಬರ್ತನೆ. ಅಶೋಕ್ ರೈ ರಾಜಕೀಯಕ್ಕೆ ಬರ್ತದೆ, ಬಡವರನ ಸೇವೆ ಮಲ್ಪೆರ, ಬಡವರನ ಸೇವೆ ಮಲ್ಪೆರ. ಮುಕ್ಕಳು ಮಲ್ಪೆರತ್ತ 94 ಸಿ ಆಕ್ರಮ ಸಕ್ರಮಣ ದುಡ್ಡು ಮಲ್ಪೆರತ್ತ. ನಿಖಲಿಗೆ ಕಡಿವಾಣ ಪಾಡಿನ ಕೆಲಸ ಮುನಾಲ ಮಂತನೆ. ನಿಖಲು ಭ್ರಷ್ಟಾಚಾರ ಮಲ್ತೊಂದುಲ್ಲಾರು. ಭ್ರಷ್ಟಾಚಾರ ಮಲ್ಪನಕ್ಲೆ ಬುದ್ಧಿ ಕಲ್ಪವೇ ಅಂತಂದ್ರೆ ಹೂವೆ ಭಾರತೀಯ ಜನತಾ ಪಕ್ಷಕ್ಕಾದ ಭಾರತೀಯ ಜನತಾ ಪಕ್ಷದ ಕಾರ್ಯಕರ್ತರಿಗತ್ತೆ ಭಾರತೀಯ ಹಿಂದುಳಿಗೆ ಬುದ್ಧಿ ಕಲ್ಪವೆ ಅಂತ ತಿಳಿಚುನೆ ಕೆಲಸ ಮಾಡ್ತಾರೆ. ನಾನು ಪಂತಿಜಿ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.